ನಂಗಡ ಕೊಡಗಿಲು ಎಚ್ಚಕೋ ಜಾತಿರ ಪಕ್ಷಿ ಸಂಕುಲ ಉಂಡು. ಅದೆಲ್ಲ ಪಕ್ಷಿಯಡ ಇಂಗ್ಲಿಷ್ ಪೆದ ಸಾಮಾನ್ಯವಾಯ್ತು ಎಲ್ಲರಿಗೂ ಗೊತ್ತಿಪ್ಪ. ಆಚೆಂಗಿ ಅದಂಗೆ ನಂಗಡ ಕೊಡವ ಭಾಷೆಲು ಎಂತ ಪೆದ ಉಂಡು ಅನ್ನೋದು ನೋಟನ ಬಾರಿ. ವುಡ್ಪೆಕ್ಕರ್ ಮರಕುಟುಕ, ಸ್ಪ್ಯಾರೋ ಮನೆ ಪಕ್ಷಿ, ಗುಡ್ ಲಕ್ ಬರ್ಡ್ ಚೆಂಬುಕ, ಕಿಂಗ್ಫಿಷರ್ ಮುಂಗೊಟ್ಟು, ಬ್ಯಾಬ್ಲರ್ ಗೆಜ್ಜಲಬಾಯ, ಪ್ಲೇನ್ ಪ್ರಿನಿಯಾ ಚಿಟ್ಟೆ ಪಕ್ಷಿ, ಬುಲ್ಬುಲ್ ಕೊಟ್ಟುಂಬುಡ್ಚ, ಪಿಕಾಕ್ ನವಿಲು, ಕಾರ್ಮೊರೆನ್ಸ್ ನೀರ್ಕಾಕೆ, ಪ್ಯಾರೆಟ್ ಗಿಣಿ, ಪಿಜಿನ್ ಕಾಡು ಪರಿಯೋಲ, ಕ್ವೇಲ್ ತೊರ್ಪೆಕೊಟ್ಟು, ಔಲ್ ಗೂಮ, ಡಕ್ ಹೆಬ್ಬಾತು, ಹೆರನ್ ಪೋಳೆ. ಇನ್ನನೇ ಎಚ್ಚಕೋ ಜಾತಿರ ಪಕ್ಷಿಯ ಉಂಡು. ನಿಂಗಕ್ಕೆ ಗೊತ್ತುಳ್ಳ ಪಕ್ಷಿಯಡ ಪೆದತ್ತ ಕೊಡವ ಭಾಷೆಲು ಎಂತ ಕಾಕೋಣನ ಕಮೆಂಟ್ ಮಾಡಿ ತಣ್ಣಿ.